ಒಂಜಿಗೊಟ್ಟು ಮಂತ್ರಿ ಸರಿದ್ಯಾ, ಆ ಪಾರ್ಟಿ ಸರಿದ್ಯಾ, ಈ ಜನ ಸರಿದ್ಯಾ, ಗೌರ್ಮೆಂಟ್ ಸರಿದ್ಯಾ, ಅಫ್ಘಾನಿಸ್ತಾನ ಸರಿದ್ಯಾ, ಪಾಕಿಸ್ತಾನ ಸರಿದ್ಯಾ, ಚೈನಾ ದಕ್ಕಲು ಸರಿದ್ಯಾ ಮಾರ, ಅಮೆರಿಕ ದಕ್ಕಲು ಬಾಂಬ್ ಆರ್ಡರ್ ತಯಾರಾದುಲ್ಲೇರು ಮಾರೆ ಮುಲ್ಪ ಬೆಲೆ ಏರಿಕೆ ಆತ ಅವಳೆಂಚಿನ ಬಾಂಬ್ ಆರ್ಡರ್ ತಯಾರಾತನು ಬೆಲೆ ಏರಿಕೆ ಆಪ ಮೂಲು. ನಮಸ್ಕಾರ, ನನ್ನ ಮಾತನ್ನ ಕಣಕ್ಲಿ ನಿಗ್ಲನ್ನ ವೀಡಿಯೋನ ಶುರು ತುಪ್ಪನಡ ಇತ್ನಾಟ ಸಬ್ಸ್ಕ್ರೈಬ್ ಮನ್ಪಂದ ಇತ್ತಿನಡ ತಪ್ಪಂದೆ ಕೆಂಪು ಬಟನ್ ನೋಡು ಸಬ್ಸ್ಕ್ರೈಬ್ ಅಂತ ಏನು ಒತ್ತದು ನೀವು ಸಪೋರ್ಟ್ ಮಾಡ್ಪ್ಲೆ ಜನ ವೀಡಿಯೋ ಲೈಕ್ ಮಾಡ್ಪ್ಲೆ ನಿಗ್ಲ ದೋಸ್ತಿನಕ್ಲೆ ಮತ್ತು ಈ ವಿಡಿಯೋದ ಲಿಂಕ್ ಶೇರ್ ಮಾಡ್ಪ್ಲೆ ಮಾತಾಡಲಿ ಅಂಚನ ಹಾಕಿರ ಮಟ್ಟದು ಹೆಡ್ಡತನ ಹಳತನ ಕಮೆಂಟ್ ಬರೆದು ಪಾಟ್ಲೆ ಅಂಚನ ಬಳಿ ನೀವು ಸ್ಟಾರ್ಟ್ ಯಾನ್ ನನ್ನ ದೋಸ್ತಿಲ್ಲ ಒಂಜಿ ಬೇಕರಿ ಪೂದಿತ್ತ ಒಂಜಿ ಜ್ಯೂಸ್ ಪರೋಡು ನಾನು ಜ್ಯೂಸ್ ಪರೋಡು ನನ್ನ ಆಗ ಒಂಜಿ ಇಷ್ಟದ ಎಗ್ ಪಪ್ಸ್ ತಿನ್ನೋದು ನಾನು ಅಂಚೆ ಎಗ್ ಪಪ್ಸ್ ತೆತ್ತೆ ಎಗ್ ಪಪ್ಸ್ ತಿಂದ ತೂಪೆ 5 ತೆತ್ತಿದ ಪಸೆ ಈತಿಲ್ಯ ತುಂಡು ತೆತ್ತಿದ ಒಂಜಿ ಖಾಲಿ ಪಸೆ ಆ ತೆತ್ತಿದ ತುಂಡು ನಾ ಮಂಡ ಬಿತ್ತಾನೆ ಬಂಡೆ ಎಂಚಿನ ಮಾರೆ ತೆತ್ತಿ ನೆಟ್ಟು ಎಗ್ ಪಪ್ಸ್ ಒಂದು ಖಾಲಿ ಕುದಾರನೆ ಎಗ್ ಇಜ್ಜಿ ನೆಟ್ಟು ಇಲ್ಲಿ ಈತಿಲ್ಲಿ ಒಂಜಿ ಪಸೆ ತಲಕ ಒಂಜಿ ತುಂಡು ಉಂಟು ಅವು ಇಂಚಿನಿ ಬಂಡೆ ಆಯ್ತು ಅಂಬಿ ಬಂಡೆ ಅಂಗಡ್ದೆ ದಾಲ ಮಲ್ಪಲ ಗೆಜ್ಜಿ ಮಾರ ಅವು ಇತ್ತ ಅಂಚನೆ ಬರ್ಪುಂಡು ದುಂಬು ಫುಲ್ ಬರೋದು ಇತ್ತ ಬರ್ಪಿಜಿ ಅರ್ಧಲ ಬರ್ಪಿಜಿ ತಾತೆ ಬರ್ಪುಂಡು ಅಂಚ ರೇಟ್ಗೆ 18 ರೂಪಾಯಿ ಪಂಡೆ ಅಂಜನಾಗ ಆಯ್ ಮಸ್ತ್ ಕಿರಿಕಿರಿ ಮತ್ತು ತಿಂದೆ ಹೋಯ್ ಯಾನು ಈ ವಿಷಯದ ಬಗ್ಗೆ ಮಸ್ತ್ ಥಿಂಕ್ ಮಾಡ್ಕೊಂಡು ದಾಲಜ್ಜಿ ಒಂಜಿ ಎಲ್ಲೇ ಥಿಂಕ್ ಮಾಡ್ಕೊಂಡು ನಂಗೆ ಎಂಕ ಒಂಜಿ ವಿಷಯ ಗೊತ್ತಾಯ ಬಂದ ಬೆಲೇರಿಕೆ ನಮ್ಮ ತೂಕ ಬೆಲೇರಿಕೆಗದಲ್ಲ ಮೊಲ್ಲ ವಿಷಯ ಪೋಂಡಿಜಿ ಕಾಲಿಂಜಿ ತೆತ್ತಿ ಹಿಡ್ದು ನಾಡ್ಬರ್ತದೆ ಬೆಲೇರಿಕೆ ಎಂಚೆ ಹೆಚ್ಚಾತ ತುಳೆ ಒಂಜಿ 5 ವರ್ಷಕ್ಕೆ ದುಂಬು ನುವೆ ಎಗ್ ಪಪ್ಸಿಡು ಫುಲ್ ತೆತ್ತಿ ಇತ್ತು 5 ವರ್ಷಕ್ಕೆ ದುಂಬು ನುವೆ ಎಗ್ ಪಪ್ಸಿಡು ಆಯ್ತು ತೆತ್ತಿದ ಪಪ್ಸಂದೇ ಇಟ್ಬೋದಾರೆ ಆಯ್ತು ಫುಲ್ ಇತ್ತು ಮೊಳ್ಳ ತೆತ್ತಿ ಇಡೀ ತೆತ್ತಿ ಇತ್ತು ಅವೇ ಹಾಗೆ ರೇಟ್ ಐತೆ 5 ರೂಪಾಯಿ ಇತ್ತು ಅವೇ 5 ರೂಪಾಯಿ ಬರೋವರು ತೇತಾಂಡು 7 ರೂಪಾಯಿನಾಗ ಅರ್ಧ ತೆತ್ತಾಂಡು ಅಂಜನ 10 ರೂಪಾಯಿನಾಗ ಕಾಲು ತೆತ್ತಾಂಡು ಇತ್ತ 18 ರೂಪಾಯಿನಾಗ ಆಯ್ತು ಕಾಲೆಜ್ಜಿ ಖಾಲಿ ಪಸೆ ಒಂಜಿಲ್ಯ ಬಿತ್ತದಲ್ಲ ಒಂಜಿಲ್ಯ ಅರ್ಧ 100 ಒಂಜಿ 10% ತೆತ್ತಿಂಡು ಮಂಜಲ್ದ ದಾಲಜ್ಜಿ ಆಯ್ತು ಖಾಲಿ ಬಲ್ದು ಮಾತ್ರ ತೂಲೆ ನಿಕ್ಲಿ ಈ ತೂಕಂದ ರೇಟ್ ಜಾಸ್ತಿ ಆಗೊಂಡು ಐಟಮ್ ಕಮ್ಮಿ ಆಗೊಂಡು ಬರ್ತಾರೆ ಯಾನು ತಿಂಕ್ ಮಂತೆ ಒಂದು ನನಂಚನೆ ಆದನಾಗ ಲಾಸ್ಟ್ ಇಡೀ ತೆತ್ತಿಲೊಪ್ಪಂದು ಅರ್ಧ ತೆತ್ತಿ ಕಾಲು ತೆತ್ತಿಲೊಪ್ಪಂದು ಖಾಲಿ ತೆತ್ತಿದೆ ಓಡುಪ್ಪು 20 ರೂಪಾಯಿನ ಖಾಲಿ ತೆತ್ತಿದೆ ಓಡ್ ಬರೋ ಇರಲಿ ಯಾವ ಪಂಡ ಬೆಲೇರಿಗೆ ಓಡೆ ಮುಟ್ಟ ಎತ್ತದ ಪಂಡ ಇಂದುವೇ ಒಂಜಿ ಪಪ್ಸ್ಲ ತೆತ್ತಿಲ್ಲ ನಾಡು ಬರ್ತಾರೆ ನಮಕ್ ಬೆಲೇರಿಗೆ ಎಂಚ ಹೆಚ್ಚಾತನೆ ನಮ್ಮ ಬೆಲೇರಿಗೆ ಬಣ್ಣ ಪಂಪ ಬೆಲೇರಿಗೆ ದಾನೆ ಮರ ಜಾಸ್ತಿ ಆತ ಮನ ಜನಕ್ಕೆ ಪಂಪ ಅವಳು ಅಫ್ಘಾನಿಸ್ತಾನ ಬೆಲೇರಿಕೆ ಆತನು ಪಾಕಿಸ್ತಾನದ ಬೆಲೇರಿಕೆ ಆತನು ಚೀನಾದ ಬೆಲೇರಿಕೆ ಆತನು ಅಮೆರಿಕದ ಬೆಲೇರಿಕೆ ಆತನು ಅವಳು ಬೆಲೇರಿಕೆ ಮೂಲ ಬೆಲೇರಿಕೆ ಪೆಟ್ರೋಲ್ ತಿಕ್ಕುಜಿ ಡೀಸೆಲ್ ತಿಕ್ಕುಜಿ ಗ್ಯಾಸ್ ತಿಕ್ಕುಜಿ ಮಾತುಗಳು ಇಚ್ಚಾತ ಮಾರ ಅಂಚೆ ಮೂಲ ಬೆಲೇರಿಕೆ ಆಯ್ತು ಮಾತದಿಕ್ಕಿಲ್ಲ ಬೆಲೇರಿಕೆ ಆತನು ಒಂಜಿ ಮಿತಿಟ್ಟು ಬೆಲೇರಿಕೆ ಆತ ನಮ್ಮವಳಂಚಿಜ್ಜಿ ನಮ್ಮವಳವೇ ದುಂಬಿತ್ತಿನ ಇಡಿ ತೆತ್ತಿತ್ತಿನ ಎಗ್ ಪಪ್ಸ್ ಬಂದವು ಐಟು ತೆತ್ತಿದ ಪಪ್ಸ್ ಇತ್ತ ಎಗ್ಗಿಜ್ಜಿ ನನ್ನಂತ ಸಮಯದ ಐಟು ಎಗ್ ಉಪ್ಪಂದು ಎಗ್ ಓಡುಪ್ಪು ಜನಕ್ಕೆ ನಮ್ಮ ಮತ್ತೆ ಏನು ಓಣು ಮಾರ ಎಗ್ಗಿಜ್ಜಿ ಮಾರ ನೆಟ್ಟು ಎಂಚಿನ ಎಗ್ ಪಪ್ಸ್ ನಿಗ್ಲಿ 18 ರೂಪಾಯಿ 20 ರೂಪಾಯಿ ಅತ್ತನ್ನ ಇಟ್ಟು ಎಗ್ಗದ ಓಡುಂಡತ್ತ ಮಾರ ತೆತ್ತಿದ ಅವಳ ಎಗ್ಗೆ ತಾವು ಅಂಚಪ್ಪ ನಂಜಿನ ಕಾಲ ಬರು ತಗೊಂಡು ತೆತ್ತಿದ ಓಡುಂಡ ಐಕ್ ಅಂಚೆ ಎಂಟದ ಐಕ್ ಕುದರ ಎಗ್ ಪಪ್ಸ್ ಪಕ್ಕ ಇಟ್ಟು ತಲ ತಿಂದು ನಂಚಿತನ ತಾಲ ಒಪ್ಪಂಡು ಖಾಲಿ ಪರಿಮಳ ತೆತ್ತಿದ ಪರಿಮಳ ಉಂಡು ಮಾರೆ ತೆತ್ತಿದ ಪರಿಮಳ ಉಂಟು ಪಂಡು ನಮ್ಮ ಒಯ್ತು ತಿನ್ನೋಡತ್ತಂದೆ ಪಕ್ಕದಲ್ಲ ಇಟ್ಟು ಎಗ್ಗಲೊಪ್ಪಂದು ಸಾವಲೊಪ್ಪಂದು ದಯಬಂಡ ಐತೆ ಎಗ್ಗಗೆ 8 ರೂಪಾಯಿ ಉಂಟು ನಿಗ ತೆತ್ತಿಗೆ ತೂಪನ ತೆತ್ತಿಗೆ ಕಂಡ ಹೊಟ್ಟೆ ರೇಟು ನಂಜನ ತೆತ್ತಿ ಪಾಡ್ರಜ್ಜಿ ಖಾಲಿ ತೆತ್ತಿ ನೋಡಿ ತೂಪದು ಮಾಡಿ ದೀಪ ಪುದರ್ ಮಾತ್ರ ಎಗ್ ಪಪ್ಸ್ ಆಯ್ತಲ್ಲ ಎಗ್ ಪಪ್ಸ್ ಉಂಡ ಎಗ್ಗದ ಪರಿಮಳ ಹೋಯ್ತು ತಿನ್ಲೇನು ಈ ಬೆಲೇರಿಕೆದ ಮತ್ತು ಜನಕ್ಲಕ್ಕೆ ಏನೆಲ್ಲ ಗೊತ್ತಿಜ್ಜಿ ಮಾರೆ ಈ ಬೆಲೇರಿಕೆ ದಾನೆ ಆತನ ಬಂದು ಅಂಗಡದಕ್ಲಿಗೆ ಅಂಗಡದಕ್ಲ ಬಿ ಪಿ ಏರಿಕೆ ಆಪನು ಬೆಲೇರಿಕೆ ದೊಟ್ಟಿಗೆ ಬಿ ಪಿ ಏರಿಕೆನ ನಮಕ್ ಕೊಡಿ ಅಪ್ಪ ಮಾರೆ ಓದ್ತಾನೆ ಹಾಕ್ಯಾರ ಬರುವುದ ಬೋರ್ಡ ತಿನ್ನೋ ಮಾರೆ ಜನ ಮನೆ ಮುಚ್ಚೊಂದು ಗೊತ್ತುಂಡದ ಬೆಲೇರಿಕೆ ಮಾತಾಡ್ಲಿ ಹೆಚ್ಚಾತನ ರೇಟ್ ಗೊತ್ತುಂಡದ ನಿಕ್ಲಿ ಅಂಚ ಮನೆ ದಾಲ ಮಾಡ್ಲಾಗಿಚ್ಚಿ ಮಾರೆ ಅಂತ ಪತ್ತ ಒಂದು ಬಂದು 10 ರೂಪಾಯಿದಾಗ 20 ರೂಪಾಯಿ ಕೊಡ್ದು ಮತ್ತೆ ಇನ್ನೊಂದು ಪೋಡತ್ತೆ ಪಪ್ಸಲೆಂಜಿ ಆಯ್ತಲ್ಲ ತೆತ್ತಿಲೆಜ್ಜಿ ದಾಲೆಜ್ಜಿ ತೆತ್ತಿ ಓಡ್ಲೆಜ್ಜಿ ಲಾಸ್ಟ್ ನಮ್ಮ ಏನು ನೋಡತ್ತೆ ತೆತ್ತಿ ಉಂಡ ನಮ್ಮ ಇಂಜಿನ ಭ್ರಮೆವಂತ ನೋಡತ್ತೆ ತೆತ್ತಿ ಖಾಲಿ ಚೋಳಿ ಮಾತ್ರ ಚೋಳಿ ಮುದ್ದೆ ಮಂತಿದ್ದು ಎಗ್ ಪಪ್ಸ್ ಐತೆ ಪಪ್ಸ್ ಒಂದು ಮಾತೆಲ್ಲ ಮತ್ತೆ ಎರಡೆಲ್ಲ ಕ್ಯಾನ್ಲೆಲ್ಲ ಗೊತ್ತಿಜ್ಜಿ ಮಾರೆ ಬೆಲೆಯರಿಗೆ ಎಂಚಾತನ ಮಾತೆಲ್ಲ ನೆರ್ಪುನ ಟಾಪಿಜಿ ಬಿ ಪಿ ಒಂಜಿ ಕೊಟ್ಟು ಜನಕ್ಲ ಬಿ ಪಿ ಅವರಿಗೆ ಒಂಜಿ ಕೊಟ್ಟು ಮಂತ್ರಿ ಸರಿದ್ಯಾ, ಆ ಪಾರ್ಟಿ ಸರಿದ್ಯಾ, ಈ ಜನ ಸರಿದ್ಯಾ, ಗೌರ್ಮೆಂಟ್ ಸರಿದ್ಯಾ, ಅಫ್ಘಾನಿಸ್ತಾನ ಸರಿದ್ಯಾ, ಪಾಕಿಸ್ತಾನ ಸರಿದ್ಯಾ, ಚೈನಾ ದಕ್ಕಲು ಸರಿದ್ಯಾ ಮಾರ, ಅಮೆರಿಕ ದಕ್ಕಲು ಬಾಂಬ್ ಆರ್ಡರ್ ತಯಾರಾದುಲ್ಲೇರು ಮಾರೆ ಮುಲ್ಪ ಬೆಲೇರಿಕೆ ಆತ ಅವಳೆಂಚಿನ ಬಾಂಬ್ ಆರ್ಡರ್ ತಯಾರಾತನು ಬೆಲೇರಿಗೆ ಅಪ್ಪ ಮೂಡು ಹಾಗೆ ಅರ್ಥ ಉಂಡ ಮಾರೆ ಪಕಾಡ ಜನ ಜನಕ್ಲಿನ ಮಂಗ್ಯ ಮನ್ಪೀರು ಜನಕ್ಲಿನ ಮಂಗ್ಯ ಮನ್ಪೀರು ಮಿತ್ತಿತ್ತಿನಕ್ಲ ಆಲ್ವೇರು ಜನಕ್ಲಿನ ಮಂಗ್ಯ ಮಂತದೆ ನಮ್ಮ ಕಾಸುಪುರ ಅದಾನಿ ಅಂಬನ್ನಕ್ಲೆ ಪೋಂಡ ಸಾಮಾನ್ಯರು ನಂಚನೆ ಹಾಗೆ ನಮ್ಮ ಪರಿಸ್ಥಿತಿಲ್ಲ ಇಂಚನೆ ಪಪ್ಸ್ಲ ಆಯ್ತಲ್ಲ ಐತನ ತೆತ್ತಿತಲಕ ದುಮ್ಮು ನಮ್ಮ ಫಸ್ಟ್ ಫುಲ್ ತೆತ್ತಿ ಇತ್ತಿನ 5 ರೂಪಾಯಿ ಪುನಗ ಅವೇ 18 ರೂಪಾಯಿನ ತೆತ್ತಿದೆ ಇಲ್ಲೇ ಪಸೆ ನನವಂತೆ ಸಮಯದ 20 ರೂಪಾಯಿನಾಗ ತೆತ್ತಿದೆ ಓಡು ಅವೇ ಗತ್ತಿ ನಮ್ಮಲ್ಲ
ಒಂಜಿ ಐನಾಚರಿಸು ನಮ್ಮ ಇಂಚಿತ್ತು ಏಳಂಡು ತೋರಲ್ಲ ಮೋರೆ ಅಂತ ಸಮಯ ನಮ್ಮ ಬಕ್ಕ ಬಕ್ಕ ಬರ ಬರ್ತನ ಮೆಂಚ ಗೂಂಟು ಕಟ್ಟದು ನರವಂಟದಲ್ಲ ಕಂತ ನಮ್ಮ ಲಾಸ್ಟ್ ಎಲ್ಲೂ ಮಾತ್ರ ಎಲ್ಲೂ ಅಸ್ಥಿ ಪಂಜರದಲ್ಲ ಕಾದು ನಮ್ಮ ಪೂಡು ಆ ಪರಿಸ್ಥಿತಿ ಉಂಟು ನಮ್ಮ ಜನಕ್ಕಳು ನಮ್ಮ ದೇಶ ಬೆಲೆಗೆ ಎಂಚೆ ಮಾತು ಆತನ ಪಾಪದಾಗಲಿ ಒಂದು ಜೀವನ ಅನ್ಪೇರು ಸಾಧ್ಯ ಅಂಚಿತ್ತಿನ ಪರಿಸ್ಥಿತಿ ಆತು ಏರಡ್ಲಗೆ ಕೇಂದ್ರ ದಾನೆ ಮರ ಈ ಕಮ್ಮಿ ಅನ್ಪೇರು ಅಬ್ಜೆ ಬಂಡ ಏರಡ ಬಂಡು ಆ ಮಂತ್ರಿ ಸರಿದ್ಯಾ ಈ ಮಂತ್ರಿ ಸರಿದ್ಯಾ ಆಯ್ ಸರಿದ್ಯಾ ಚೈನಾದ ಸರಿದ್ಯಾ ಪಾಕಿಸ್ತಾನದ ಸರಿದ್ಯಾ ಪನ್ ಪುಣೆ ಅಕ್ಲೇನೆ ಪಂದು ಬಂದು ನಮ್ಮ ಇಂಚ ಜೀವನ ಮಾಡ್ಕೊಣು ನಮಗೆ ಮೊದಲು ಸವಾಲಾದ ಹೋತು ನಮಕ್